5 ವರ್ಷದ ಮಲ್ದಿನ ಚಿತ್ತಿನ ಅಟ್ಟೆಲು ಪರಬೆರೆಗಾದಿತ್ತಂಡು ಕೂಲಿ ಉಪ್ಪನ್ನಕ್ಲೆ ಅಗ್ಗಿರೆ ಸುಲಭ ಆಪಿಲಕ್ಕ ಮಲ್ದಿನ ಚಿತ್ತಿನ ಆದಿತ್ತಂಡು ಇಂಥ ಅಟ್ಟಿಲ ಅಂಚತ್ತು ಸಾಮಾನ್ಯ ಜನಕ್ಲೆ ನಮಸ್ಕಾರ CountNCook ಪರವಾದ ತುಳುನಾಡ್ತಾ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ವಿಡಿಯೋ ಇಷ್ಟ ಆಯ್ನಲ್ಲ ಒಂಜಿ ಬೇಲೆ ಮಲ್ಪಲೆ ವಿಡಿಯೋಗೆ ಲೈಕ್ ಕೊರ್ದು ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪಲೆ ಚೂರ್ಲ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟೆಲ್ಸು ಮಲ್ಪಗ ಏಪದಲಕ್ಕನೆ ಮಸಾಲೆನ ಪೊತ್ಪೆರಿ ಇಂಚಿನ ಒಂಜಿ ಬಣಲೆ ತುಡ್ತಿಲೆ ಬಣಲೆಗೊಂದ ಬೆಚ್ಚ ಮುಟ್ಟನಗ ಹೆಚ್ಚು ಕಡಿಮೆ ಇರುವ ಎಮಲ್ ತಾತ ತಾರದೆಣ್ಣೆ ಮೇಪೆ ಎಣ್ಣೆಕಾಯನ್ ಬನ್ನಗ ಒಂಜಿಲಿ ಚೆಂಚಿಡ್ ಪತ್ತನಾತ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟ ಪಟ ಪುಡಾವನಾಗ ಅರ್ಧ ಇಲಿ ಚೆಂಚದಾತ್ ಮೆತ್ತೆ ಪಾಡ್ಲೆ ಒಂಜಿಲಿ ಚೆಂಚಿಡ್ ಪತ್ತನಾತ ಎಡ್ಡೆ ಮುಂಚಿ ಅರ್ಧ ಕಂಡೆ ಬೆಳ್ಳುಳ್ಳಿ ಅಂಚಿನೆ ಅರ್ಧ ಇಂಚಿದಾತ ಸಣ್ಣ ಮುರ್ದಿತಿನ ಚೀತಿನ ಶುಂಠಿ ಅರ್ಧ ಮಲ ಚೆಂಚಿಡ್ ಪತ್ತನಾತ್ ಕೊತ್ತಂಬರಿ ಅರ್ಧ ಎಲ್ಲಿ ಚೆಂಚಿಡ್ ಪತ್ತನಾತ್ ಬೀರ್ದರಿ ಅಂಚಿನೆ ಬ್ಯಾಡ್ಗೆ ಮುಂಚಿ ಕೆಂತದ ಪದ್ರಾಡೆದಾತ ಪಾಡೊಂದು ಒಂತೆ ಪೊರ್ತಲಾಯ್ತು ಪೊತ್ಪ್ಲೆ ಒಂಜಿ ಮಲ್ಲ ಚೆಂಚಿಡ್ ಪತ್ತನಾತ್ ಪುಣ್ಕೆದ ಪುಲಿನ ತುಂಡು ಮಲ್ತ ಪಾಡೊಂಡಾಡ ಕಡೆವನಗ ಅನುಕೂಲ ಆಪುಂಡು ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆ ಲಾಯ್ ಘಮ ಬನ್ನಗ ಬಣಲೆನ್ ಜಾವದ ಒಂತೆ ಬೆಪ್ಪು ಉಪ್ಪನಗನೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡದೆ ತೊನ್ಲೆ ಇತ್ತೆ ಚೂರ್ಲ ನೀರು ಗಲಸಂದೆ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಪುಡಿ ಮಲ್ಪೆ ಪುಡಿ ಮಸ್ತ್ ಸಣ್ಣ ಆಯ್ಜಿಲ್ಲ ಮಲ್ಲೇಜಿ ಇತ್ತೆ ಮಸಾಲೆ ಪೊತ್ತುಂದ ಬಣಲೆನೆ ಕುಡವರ ತುಡ್ದಿಲೆ ದೆಕ್ಕದ ಗಲಸ್ನ ಅಗತೆ ಇಜ್ಜಿ ಪಕ್ಕ ಒಂಜಿ ಕಡಿ ಪಿರಿದಿತ್ನ ತಾರಾಯ್ ಪಾಡ್ದು ಪೊತ್ಪಲೆ ಯಾನ್ ಪೊತ್ಪಂದುಪ್ಪನಗ ನಿಕ್ಲ ಒಂಜಿ ಬ್ಯಾಲೆ ಮಲ್ಪಲೆ ವಿಡಿಯೋ ಗುಂಜಿ ಲೈಕ್ ಕೊಡ್ದು ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪಲೆ ತಾರಾಯ್ದ ಪೂ ಕಂದವ್ರೆ ಸುರು ಅವನಾಗ ಬ್ಯಾತೆ ತಟ್ಟಿಡ್ದೆತ್ತಿ ಒನ್ಲೆ ಬಕ್ಕ ಅವೇ ಬಡಲೇನ ಕುಡವರ ಕಲಸ್ಲೆ ದಿಕ್ಕದ ಗಲಸ್ನ ಅಗತಿಜ್ಜಿ ಬಕ್ಕ ಹೆಚ್ಚಿ ಕಡಿಮೆ 40 ml ದಾತು ತಾರಾಯ್ದೆಣ್ಣೆ ಬೆಚಾನ್ಪ್ಲೆ ಎಣ್ಣೆಕಾಯನ್ ಬನ್ನಾಗ ಒಂಜಿಲಿ ಚೆಂಚಿಡ್ ಪತ್ತನಾತ ಸಾಸೆಮಿ ಪಾಡ್ಲೆ ಸಾಸೆಮಿ ಪಟ ಪಟ ಪುಡ ಅವನಾಗ ಅರ್ಧ ಇಂಚಿದಾತ ಸಣ್ಣ ಮುರ್ದಿತಿನ ಚಿತ್ತಿನ ಶುಂಠಿ ಪಾಡ್ಲೆ ಅರ್ಧ ಕಂಡೆದಾತ ಬೆಳ್ಳುಳ್ಳಿ ಅಂಚಿನೆ ಒಂಜಿ ದಂಟದಾತ ಬೇಸೊಪ್ಪು ಅಥವಾ ನೆಸಳು ತೊಪ್ಪು ಒಂಜಿ 3 ದೀತಿನ ಚಿತ್ತಿನ ನೀರುಳ್ಳಿ ಅವನ್ ಬೇಗ ಬಾಡವೇರೆ ಒಂಜಿಯಲ್ಲಿ ಗೀಸಲ್ ಚಮಚದಾತ ಉಪ್ಪೆರ್ಕದ ಮಕ್ಳೆ ನೀರುಳ್ಳಿ ಪಾಡೊಂದು ಬನ್ನಾಗ ಒಂಜಿಲ್ಲಿ ಚೆಂಚಿಡ್ ಪತ್ತನಾತ್ ಮಂಜಲ್ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಏಟಿಲ್ದ ಮುಖ್ಯ ಸಾಮಾನು ಪಾಡ್ನಗಳಿಗೆ ಮುಡ್ದು ಬೇಯ್ದನ ಅವು ಬಕ್ಕದಾಲ ಹತ್ತು ಅರ್ಧ ಕಿಲೋ ತಾತ ಬೋಂಡಾಸ್ ಅಥವಾ ಬಂಡಾಸೆ ರಿಂಗ್ದ ಹಾಕಾರೋ ಗುತ್ತುಂಡು ಮಲ್ದಿತಿನ ಚಿತ್ತಿನ ಇತ್ತೆ ಒಂಜಿಯಲ್ಲಿ ಗೀಸಲ್ ಚಮಚದಾತ ಉಪ್ಪು ಜಾಸ್ತಿ ಪಾಡೊಂದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಸುಮಾರು 2 ನಿಮಿಷ ಮಕ್ತು ನಿಬ್ಬಕ್ಕ ಒಂತೆ ದುಮ್ ಪುಡಿ ಮಲ್ದಿತಿನ ಚಿತ್ತಿನ ಮಸಾಲೆ ಉಂಡತೆ ಅವನ್ ಸಂಪೂರ್ಣ ಪಾಡ್ಲೆ ಲಾಯ್ಕ್ ಮಕ್ತೊನ್ಲೆ ಇತ್ತೆ ಅರೆದಿನ ಬ್ಲೆಂಡರ್ ಜಾರಡೆ ನೀರು ತುರತ ಮೈಪ್ಲೆ ಜಾಸ್ತಿ ಮೈಪುನಿ ಬುಡ್ಚಿ ಇತ್ತೆ ಹದ ತೂಟು ಮುಚ್ಚಲ ಪಾಡ್ದು 5 ನಿಮಿಷ ಬೇಯ್ಪಲೆ ಸುಮಾರು 5 ನಿಮಿಷ ಆಯ್ಬಕ್ಕ ಮುಚ್ಚಳ ದೆಪ್ಲೆ ಸರಾಗ ನೀರು ಬಿಡ್ತುಂಡು ನನ್ನ ಒರಿದ್ನ ಬೇಲೆ ಇಂಚ ಮಕ್ತೊಂದು ಪಸೆ ತಂಶನು ಆಜಾವುನಿ ಇತ್ತೆ ಸಾಧಾರಣ ಆಜೊಂದು ಬೇಯ್ದನತೆ ಈ ಪೊಡ್ತುಡು ಒಂತೆದುಂ ಪೊತ್ತು ದೀತಿನ ಚಿತ್ತಿನ ತಾರದೆ ಪೂ ಪಾಡ್ದು ಅಂಚಿನೆ ಕಾಲು ಕಟ್ಟದಾತ ಸಣ್ಣ ಮುರ್ದಿತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬೆರ್ಕದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ನಮ್ಮ 5 ವರ್ಷದ ಅಪ್ಲೋಡ್ ಮಲ್ದಿನ ಚಿತ್ತಿನ ವಿಡಿಯೋ ತೂದು ಈ ಅಟ್ಟಿಲ್ಗಳ ಆ ಅಟ್ಟಿಲ್ಗಳ ವ್ಯತ್ಯಾಸದಾದ ಪಂಡದ ತೆರಿಲೆ ಜಾಸ್ತಿ ಪೊರ್ತು ಮಪ್ಪುನ ಬೈಪಾವನ ಅಗತೆ ಇಜ್ಜಿ ನನ್ನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪಲೆ ಹೇ ತುಳುವೇರ್ನ ಮಸ್ತ್ ಇಷ್ಟದ ಒಂಜಿ ಅಟ್ಟಿಲ್ ತಯಾರಾತಂಡ ಈ ರೆಸಿಪಿ ನಿಕಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಗ್ ತೆರೆ ಪಾಲೆ ಇಂಚಾತನ್ ಪಣದ ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದ ಖಾತೊಂದು ಪ್ಲೇಸ್ ಸೊಲ್ಮೆಲ ಚಾವ್ ಗುಡ್ ಬೈ ಟೇಕ್ ಕೇರ್